ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು ಆಜಿ 526 ಪುಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬ ಮಧುರ ಜೋಕ್ಲೆ ಏಪಣಿಕಲು ಸಂಪೂರ್ಣ ಪಾವನಾಪರೋ ಅಪಗಣೆ ಬಾಬನಿಕಲ ಬಲಿಹಾರಿಯಾದ ಸ್ವೀಕಾರ ಮಲ್ಪಿರು. ತಮ್ಮ ಹೃದಯದೊಟ್ಟಿಗೆ ಏಕೇನೊಲ್ಲೆ ಎಂಗ್ಲೇತು ಪಾವನಾದುಲ್ಲ. ಪ್ರಶ್ನೆ: ನಿಕ್ಲ ಜೋಕುಲಿತ್ತೆ ಖುಷಿ ಖುಷಿರ್ದು ಬಾಪಗ ಬಲಿಹಾರಿ ಅಪ್ಪರದಾಯ? ಉತ್ತರ: ದೇಪಣ್ಣ ನಿಕ್ಲೆ ತಿಳಿದಿಂಡು ಎಂಕ್ಲಿತ್ತೆ ಬಲಿಹಾರಿ ಅಂಡ ಬಾಬಾ 21 ಜನ್ಮಗಾದ ಬಲಿಹಾರಿ ಅಪ್ಪಿರು. ನಿಕ್ಲು ಜೋಕುಲಿಗಿಂದು ತಿಳಿದಿಂಡು ಇತ್ತೆ ಈ ಅವಿನಾಶಿ ರುದ್ರಜ್ಞಾನ ಯಜ್ಞಡು ಮಾತ ಮನುಷ್ಯ ಮಾತ್ರ ಇರು ಸಹ ಅವಡಾಪನು. ಐನಡ್ದವರ ನಿಕ್ಕಲು ಸುರುಕೆ ಖುಷಿರ್ದು ತಮ್ಮ ತನು ಮನಧನ ಮಾತೆಲ್ಲ ಸ್ವಾಹ ಮಲ್ಪಿ ಸಫಲ ಮಲ್ತನವರು. ಗೀತೆ ಮೋನೆನು ತೂವನ್ಲ ಪ್ರಾಣಿ. ಓಂ ಶಾಂತಿ. ಶಿವ ಭಗವಾನ್ ವಾಚ ಅವಶ್ಯವಾದ ತನ್ನ ಜೋಕುಲ್ನ ಪ್ರತಿ ಜ್ಞಾನನು ಕಲ್ಪವರು. ಅಂಚನೆ ಶ್ರೀಮತ ಕೊರ್ಪೇರು, ಹೇ ಜೋಕುಲೆ ಅತ್ತಂಡ ಹೇ ಪ್ರಾಣಿ, ಶರೀರದು ಪ್ರಾಣ ಪಿದರ್ದು ಪೋಪುಂಡು, ಅತ್ತಂಡ ಆತ್ಮ ಪಿದರ್ದು ಪೋಪುಂಡು ಪಂಡ ಇಂದು ರಡ್ಡುಲ ಒಂಜೆ ಪಾತೆರಾದುಂಡು. ಹೇ ಪ್ರಾಣಿ ಅತ್ತಂಡ ಹೇ ಜೋಕುಲೆ, ನಿಕ್ಲು ತೂವಂದರ ಎನ ಜೀವನೋಡು ಏತು ಪಾಪ ಇತ್ತದು ಬೊಕ್ಕ ಏತು ಪುಣ್ಯ ಎತ್ತನು ಲೆಕ್ಕೊನಂತೂ ತೇರಿದೆ. ನಿಗಳ ಜೀವನೋಡು ಅರ್ಧ ಕಲ್ಪ ಪುಣ್ಯ, ಅರ್ಧಕಲ್ಪ ಪಾವನಾಪನು. ಪಂಡ ಅರ್ಧಕಲ್ಪ ಪುಣ್ಯ, ಅರ್ಧಕಲ್ಪ ಪಾಪಾಪನು. ಪುಣ್ಯದಾಸ್ತಿ ಬಾಬಡ್ದಿ ತಿಕ್ಕೊಂಡು ಏರಿಗ್ ರಾಮ ಪಂದು ಪನ್ಪೇರು, ರಾಮೆ ಪಂದು ನಿರಾಕರಗೆ ಪನೋಡಾಪನು. ಸೀತಾ ರಾಮಗತ್ ಐನರ್ದವರ ಇತ್ತ ನಿಕುಲು ಜೋಕುಲು ಏರು ಬ್ರಹ್ಮ ಮುಖವಂಶಾವಳಿ ಬ್ರಾಹ್ಮಣಾದುಲ್ಲರು. ನಿಗಳ ಬುದ್ಧಿಡು ಕಣ್ ಬೈದುಂಡು ಅವಶ್ಯವಾದ ಅರ್ಧಕಲ್ಪ ಎಂಕುಲು ಪುಣ್ಯಾತ್ಮಾದುಲ್ಲ, ಐದು ಪಕ್ಕ ಅರ್ಧಕಲ್ಪ ಪಾಪಾತ್ಮಾದುಲ್ಲ. ಇತ್ತೆ ಪುಣ್ಯಾತ್ಮ ಅವಡಾಪುಂಡು. ಏತು ಪುಣ್ಯಾತ್ಮಾದುಲ್ಲ ಪನ್ಪನವು ಪ್ರತಿಯೊರ್ಲ ತಮ್ಮ ಹೃದಯಡಿಕೆನೊಲ್ಲೆ. ಪಾಪಾತ್ಮರ್ದು ಎಂಚ ಪುಣ್ಯಾತ್ಮಾಪ ಐಲ ಸಹ ಪಾಪ ತಿರುಪತಿರು. ಯಜ್ಞ ತಪ ಇಂಚಿನೆಡ್ದು ನಿಕುಲು ಪುಣ್ಯಾತ್ಮ ಪೂಜರು. ಅವು ಭಕ್ತಿ ಮಾರ್ಗ ಆದುಂಡು. ಆಯ್ನೆಡ್ದವರ ಓವ್ಯ ಮನುಷ್ಯರು ಪುಣ್ಯಾತ್ಮ ಪೂಜರು. ನಿಗುಲಿತ್ತೆ ತೆರಿಯುಂದರು ಎಂಕ್ಲು ಪುಣ್ಯಾತ್ಮ ಒಂದುಲ್ಲ ಬಂದು ಅಸುರಿ ಮತ್ತೊಂದು ಪುಣ್ಯಾತ್ಮ ಒಂದು ಆ ಒಂದು ಏನೇನೆ ಜತ್ತೊಂದೇ ಬೈದರು. ಏತು ಸಮಯ ಅಂಕ್ಲು ಪುಣ್ಯಾತ್ಮ ಆದುಲ್ಲ ಅದನ್ನ ಸುಖದ ಆಸ್ತಿನ ದೆತನೋ ಪನ್ಪುನವು ಏರೆಗ್ಲ ತೆರಿದಿಜಿ. ಆ ಬಾಬನು ಮಾತ ಮನುಷ್ಯರು ನೆನಪು ಮಲ್ಪೇರು, ಅಗಲಿಗೆ ಪರಮಪಿತ ಪರಮಾತ್ಮೆ ಬಂದು ಪನ್ಪೇರು. ಬ್ರಹ್ಮ ವಿಷ್ಣು ಶಂಕರಗ್ ಪರಮಾತ್ಮೆ ಬಂದು ಪನ್ಪುಚೇರು. ಅಂಚನೆ ಬೇತೇರಿಗಳ ಪರಮಾತ್ಮೆ ಬಂದು ಪನ್ಪು ಸಾಧ್ಯ ಇಚ್ಛೆ. ಭಲೆ ಈ ಸಮಯಡು ನಿಕಲು ಪ್ರಜಾಪಿತ ಬ್ರಹ್ಮೆ ಬಂದು ಪನ್ಪರು. ಅಣ್ಣ ಪ್ರಜಾಪಿತನ ಏಪಲ ಭಕ್ತಿ ಮಾರ್ಗೋಡು ನೆನಪು ಮಲ್ಪುಚೇರು ಮಾತಿರ್ಲ. ನಿರಾಕರ ಬಾಬನೆ ಓ ಗಾಡ್ ಫಾದರ್ ಬಂದು ನೆನಪು ಮಲ್ಪೇರು. ಓ ಭಗವಂತ ಪನ್ಪನ ಶಬ್ದನೆ ಪಿದೇ ಬರ್ಕೊಂಡು ಒರಿಯನೆ ನೆನಪು ಮಲ್ಪೇರು. ಮನುಷ್ಯರು ಅಕ್ಲಿನ ಗಾಡ್ ಫಾದರ್ ಬಂದು ಪನ್ನುಂಡ್ರೆ ಸಾಧ್ಯ ಇಚ್ಛೆ. ಅದನ್ನ ಬ್ರಹ್ಮ ವಿಷ್ಣು ಶಂಕರೆಲ್ಲ ಸಹ ಅಕ್ಲಿ ಗಾಡ್ ಫಾದರ್ ಪಂದು ಪನವನು ಸೇರು. ಅಕ್ಲ ಶರೀರಗೂ ಪುದರಂತುಂಡತ್ತೆ. ಒರಿಯೇ ಗಾಡ್ ಫಾದರ್ ಆದುಲ್ಲೇರು. ಅರೆಗೆ ತಮ್ಮ ಶರೀರ ಹೆಚ್ಚೆ ಭಕ್ತಿ ಮಾರ್ಗೊಡ್ಲ ಶಿವಗ್ ಮಸ್ತ್ ಪೂಜೆ ಮಲ್ಪೇರು. ಇದನಿಕಲು ಜೋಕುಲು ತೆರಿಯೊಂದರು ಶಿವ ಪಾಪ ಈ ಶರೀರದ ಮೂಲಕ ಎಂಕುಲೊಟ್ಟಿಗೆ ಪಾತೆರುವರು. ಹೇ ಜೋಕುಲೇ ಬಂದು ಏತು ಪ್ರೀತಿರ್ದು ಪನ್ಪೇರು. ಯಾನ ಸರ್ವೀರ್ನ ಪತಿತ ಪಾವನ ಸದ್ಗತಿದಾತ ಅದುಲ್ಲೆ ಬಂದು ತೇರುವನರು. ಮನುಷ್ಯರು ಪಾವನ ಮಹಿಮೆ ಮಲ್ಪೇರು. ಅಂಡ 5000 ವರ್ಷದ ಒಕ್ಕ ಬರ್ಪರು ಬಂದು ಅಗಲೆ ಗೊತ್ತಿಚ್ಚಿ. ಅವಶ್ಯವಾದ ಕಲಿಯುಗದ ಅಂತ್ಯ ಅವಡ ಅಂತ್ಯ ಅವಡದೇ ಬರೋಡಾಪನು. ಪಂಡ ಅಂತ್ಯ ಆನಗನೇ ಬರೋಡಾಪನು. ಇತ ಕಲಿಯುಗದ ಅಂತ್ಯ ಆದುಂಡು. ಐನದವರಿತ್ತ ಬಾಬಾ ವೈದ್ಯರು ನಿಕ್ಲಿಗೆ ಕೃಷ್ಣೆ ಓದವಜೀರು. ಶ್ರೀಮತ ತಿಕ್ಕೊಂದು ಕೃಷ್ಣನ ಕೃಷ್ಣನ ಆತ್ಮಲ ಸಹ ಶ್ರೀಮತ ದೇವತೆ ಆದಿತ್ಯರು. 584 ಜನ್ಮನು ದೇತನೊಂದು ನಿಕುಲು ಇತ್ಯಾಸುರಿ ಮತ ಮತದಕುಲಾದುಲ್ಲರು. ಬಾಬಾ ತೆರಿಪೆಯರು ನಿಖಲ ಚಕ್ರ ಪೂರ್ಣ ಅನಗನೆ ಯಾನ್ ಬರ್ಪೆ ನಿಕುಲೆ ಆದಿರ್ವೈದರಿತ್ತೆ ಜಡ ಜಡೀಭೂತ ಸ್ಥಿತಿ ರುಲ್ಲರು ಪರತು ವೃಕ್ಷ ಜಡ ಜಡೀಭೂತ ಆತ್ಮನ್ನು ಬಂದಿತ್ತಂಡ ಇಡೀ ವೃಕ್ಷನೆ ಪರತಾದು ಬಿಡ್ಕೊಂಡು ಬಾಬಾ ತೆರಿಪೆಯರು ನಿಕುಲು ತಮೋ ಪ್ರಧಾನ ಹಿನೆಡ್ದವರೈ ಮಾತೆಲ್ಲ ತಮೋ ಪ್ರಧಾನ ಅದು ಬಿಡ್ತಾರೆ. ಇದು ಮನುಷ್ಯ ಸೃಷ್ಟಿದ ವಿಭಿನ್ನ ಧರ್ಮದ ಭಕ್ಷ ಅದುಂಡು. ಇಂದಕ್ಕೆ ತರೆ ತಿರ್ತಾಯಿನಂಚಿನ ಭಕ್ಷ ಪಂದ ಪನ್ಪೇರು ದಯಪಂಡ ಇಂದೆತ ಬೀಜ ಮಿತ್ತುಳ್ಳೇರು ಆ ಬೀಜದ ಇಡೀ ವೃಕ್ಷ ಬರ್ಕೊಂಡು ಮನುಷ್ಯರು ಗಾಡ್ ಫಾದರ್ ಬಂದು ಪನ್ಪೇರು. ಆತ್ಮ ಪನ್ಪುನು ಆತ್ಮನ ಪುದರು ಆತ್ಮ ಪಂದೇ ಆದುಂಡು. ಆತ್ಮ ಶರೀರುಡು ಪನ್ನಾಗ ಶರೀರಗು ಪುದರ್ ದಿವಡಪ್ಪನು ಗೊಬ್ಬು ನಡತೊಂದುಂಡು. ಆತ್ಮದ ಪ್ರಪಂಚಡು ಗೊಬ್ಬು ನಡಪುಜಿ. ಗೊಬ್ಬುದ ಮೈದಾನ ಇಂದು ಎದುಂಡು. ನಾಟಕಡು ಬೊಲ್ಪು ಮಾತಲ ಬೋಡಪ್ಪನು. ಬಾಕಿ ಒಲ್ಪ ಆತ್ಮದ ನಿವಾಸ ಸ್ಥಾನ ಆದುಂಡು. ಅಲ್ಪ ಸೂರ್ಯ ಚಂದ್ರರು ಪೂಜೆರು. ಡ್ರಾಮದ ಗೊಬ್ಬು ನಡಪುಜಿ. ಮುಲ್ಪನೆ ಪಗಿಲು ರಾತ್ರಿ ಲಾಪುಂಡು. ಸೂಕ್ಷ್ಮತನ ಬೊಕ್ಕ ಸ್ಥೂಲವತನುಡು ಅತನ ಮೂಲವತನುಡು ರಾತ್ರಿ ಪಗಿಲಾಪುಜಿ. ಇಂದು ಕರ್ಮಕ್ಷೇತ್ರವಾದುಂಡು. ಇಂದಿಟ್ಟು ಮನುಷ್ಯರು ಎಟ್ಟೆ ಕರ್ಮವನ್ನು ಮಲ್ಪೇರು, ಹಾಲ್ ಕರ್ಮಲ್ಲ ಮಲ್ಪೇರು. ಸತ್ಯ ತ್ರೇತೆಗೊಟ್ಟು ಎಡ್ಡೆ ಕರ್ಮಲಾಪುಂಡು. ದೇಪಂಡ ಅಲ್ಪ ಪಂಚವಿಕಾರ ರೂಪಿ ರಾವಣ ರಾಜ್ಯನೇ ಒಪ್ಪುಜಿ. ಬಾಬಾ ಕುಳಿದು ಕರ್ಮ ಕರ್ಮ ವಿಕರ್ಮದ ರಾಷ್ಟ್ರಂ ತೆರಿಪವೇರು. ಕರ್ಮನಂತೂ ಮಲ್ಪಡೆ ಆಪುಂಡು. ಇದು ಕರ್ಮಕ್ಷೇತ್ರವಾದುಂಡು. ಸತ್ಯಗೊಟ್ಟು ಮನುಷ್ಯರು ವಾ ಕರ್ಮ ಮಲ್ಪೇರು ಅವು ಅಕರ್ಮ ಆಪುಂಡು. ಅಲ್ಪ ರಾವಣ ರಾಜ್ಯನೇ ಒಪ್ಪುಜಿ. ಇಂದಕ್ಕೆ ಸ್ವರ್ಗ ಬಂದು ಪನುಡ ಆಪುಂಡು. ಈ ಸಮಯಡು ಸ್ವರ್ಗ ಇಜ್ಜಿ. ಸತ್ಯಗೊಟ್ಟು ಒಂಜಿ ಭಾರತ ಎತ್ತಂಡು ಬೊಕ್ಕ ಖಂಡ ಇಚ್ಚಾಂಡು. ಸ್ವರ್ಗದ ರಚಯಿತೆ ಬಂದು ಪನ್ಪೇರು. ಐದವರ ಅವಶ್ಯವಾದ ಪಾಪ ಸ್ವರ್ಗನೆ ರಚನೆ ಮಲ್ಪೇರು. ಇನ್ನೇನು ಮಾತ ದೇಶದಕ್ಕಲು ತೆರಿವಂದಿರು. ಭಾರತ ದುಂಬುದ ದೇಶ ಅದುಂಡು. ಪಂಡ ಪುರಾತನ ದೇಶ ಅದು. ಸುರುಸುರುಕು ಕೇವಲ ಭಾರತನೇ ಇತ್ತನು. ಇನ್ನೇನು ಏರ್ಲ ತೆರಿಯೊಂದು ಚೇರು ಇತ್ತೆಂತೂ ಇಜ್ಜಿ. ಇನ್ನು 5,000 ವರ್ಷದ ಪಾತ್ರ ಆದುಂಡು. ಕ್ರೈಸ್ತಗ್ 3,000 ವರ್ಷದ ಸುರುಕು ಭಾರತ ಸ್ವರ್ಗವಾದಿತ್ತನ್ನು ಪನ್ಪೇರು. ರಚಯಿತೆ ಅವಶ್ಯವಾದ ರಚನೆಯನ್ನು ರಚನೆ ಮಾಡ್ಪೇರು. ತಮೋ ಪ್ರಧಾನ ಬುದ್ಧಿ ದಖಲಾದುಪ್ಪುನ ಕಾರಣ ಈತೆಲ್ಲ ತೆರಿಯುಂಚೇರು. ಭಾರತ ಮಾತೆಲ್ಲ ಶ್ರೇಷ್ಠ ಖಂಡವಾದುಂಡು. ಮನುಷ್ಯ ಸೃಷ್ಟಿ ಸುರುತ ಶಾಖೆಯಾದುಂಡು. ಇಂದು ಸಹ ನಾಟಕ ಮಂತದನು. ಸಾಹುಕಾರ್ಯರು ಬಡವರಿಗೆ ಸಹಯೋಗ ಕೊಡ್ಪೇರು. ಇಂದು ಸಹ ನಡೆದು ಬರ್ಪುಂಡು. ಭಕ್ತಿ ಮಾರ್ಗೋಟ್ಲ ಸಾಹುಕಾರ್ಯರು ಬಡವರಿಗೆ ದಾನ ಮಲ್ಪೇರು. ಅಂಡ ಇಂದು ಪತಿತ ಪ್ರಪಂಚ ಆದಂದು ಐನರ್ದವರ ಏರಿಯರು ಇಂಚಿಂಚಿನ ದಾನ ಪುಣ್ಯ ಮಲ್ಪೇರು. ಪತಿತೆರೆ ಮಲ್ಪೇರು. ಏರಿಗೆ ದಾನ ಮಲ್ಪೇರು ಅಕುಲ ಪತಿತ ಆದುಲ್ಲೇರು. ಪತಿತೆರು ಪತಿತೆರಿಗೆ ದಾನ ಮಲ್ಪೇರು. ಐದವರ ಐತ ಫಲ ದಾದ ಪಡೆಪೇರು. ಫಲೆ ಎತಾಂಡಲ ದಾನ ಪುಣ್ಯನು ಮತ್ತೊಂದು ಬತ್ತುಪ್ಪಾಡು ಅಂಡ ತಿರ್ತು ಜತ್ತೊಂದು ಬೈತರು. ಭಾರತದ ಕಂಚಿನ ದಾನಿ ಖಂಡ ಬೊಕ್ಕೋಲ ಇಚ್ಚಿ. ಈ ಸಮಯಡು ನಿಖಲ್ ನಾವು ಎಂಚಿನ ಮಾತ ತನು ಮಣ್ಣ ಧನ ಉಂಡೋ ಮಾತೆಲ್ಲ ಇಂದೆಟ್ಟು ಸಹ ಮಲ್ಪರು. ಇಂದಕ್ಕೆ ರಾಜಸ್ವ ಅಶ್ವಮೇಧ ಅವಿನಾಶಿ ಜ್ಞಾನ ಯಜ್ಞ ಬಂದು ಪನುಡಾಪುನು. ಆತ್ಮ ಪನ್ಪುನು ಈ ವಾ ಪರತ್ ಶರೀರ ಉಂಡೋ ಇಂದೆಲ್ಲ ಸಹ ಮುಲ್ಪ ಸಹ ಮಲ್ಪಡಾಪುನು. ದೇವನಿಗಳು ತೆರಿಯೊಂದರು ಇಡೀ ಪ್ರಪಂಚದ ಮನುಷ್ಯ ಮಾತ್ರ ಇಂದೆಟ್ಟು ಸಹ ಆಪುರು. ಐನರ್ದವರ ಎಂಕುಲು ದ್ಯಾಗ್ ಬಾಬಾಗು ಖುಷಿ ಖುಷಿರ್ದು ಬಲಿಹಾರಿ ಎರಬಲ್ಲಿ. ಆತ್ಮಗು ತೆರಿದ ಎಂಕುಲು ಬಾಬನ ನೆನಪು ಮಲ್ಪ. ಬಾಬಾ ಇರು ಬತ್ತರಡ ಎಂಕುಲು ಬಲಿಹಾರಿ ಅಪ್ಪ ದೇಪಂಡ ಇತ್ತೆ ಎಂಕುಲು ಬಲಿಹಾರಿ ಅಂಡ ಕೂಡ ಇರು 21 ಜನ್ಮಗಾದ ಬಲಿಹಾರಿ ಅಪ್ಪರು. ಇದು ಒಂಜಿ ವ್ಯಾಪಾರಿ ಅವಾದುಂಡು. ಎಂಕುಲು ನಿಕ್ಲೆಗ್ ಇರೆಗ್ ಬಲಿಹಾರಿ ಅಂಡ ಈರ್ಲ ಸಹ 21 ಜನ್ಮ ಅತಂಡ 21 ಸಾರಿ ಬಲಿಹಾರಿ ಅಪ್ಪರು. ಐಕ್ ಬಾಬಾ ತೆರಿಪೇರು ಓಡೆ ಮುಟ್ಟ ನಿಖಲ್ನ ಆತ್ಮ ಪವಿತ್ರವಾದ ಪೂಜೋ ಅಡೆ ಮುಟ್ಟ ನಿಖಲ್ನ ಬಲಿಹಾರಿನ ಸ್ವೀಕಾರ ಮಲ್ಪುಜೆ. ಬಾಬಾ ತೆರಿಪೇರು ಏನ ನೋರಿಯ ನೆನಪು ಮಲ್ಪುಲೆ ಅವಾಗ ಆತ್ಮ ಪವಿತ್ರಾದ ಬಿಡ್ಕೊಂಡು. ಬಾಬನ್ ಮನಪು ನೆರೆದವರ ನಿಖಲು ಏತೊಂಜಿ ಪತಿತ ದುಃಖಿ ಆದುಲ್ಲರು. ಮನುಷ್ಯರು ದುಃಖಿ ಅನಗ ಶರಣಾಗತಿನ ದೇತನರು. ನಿಖಲು ತರು ಅಜ್ಪತ್ತ ಮೂಜಿ ಜನ್ಮಲು ರಾವಣರದ ಮಸ್ತ್ ದುಃಖಿ ಆದುಲ್ಲರು. ಒರಿ ಸೀತೆನ ಪಾತೆರತ್ತು ಏರು ಮಾತ ಮನುಷ್ಯ ಮಾತ್ರರುಳ್ಳಿರೋ ಮಾತ್ರ ಸೀತೆಯರಾದುಳ್ಳಿರು. ರಾಮಾಯಣೊಡ್ಲ ಕಥೆಯನ್ನು ಬರೆದು ಬರ್ತೀರು. ಸೀತೆನು ರಾವಣೆ ಶೋಕವಾಟಿಕೆಟ್ ಪಾಡಿಯರು. ವಾಸ್ತವಡು ಪಾತೆರ ಮಾತಲ ಈ ಸಮಯದ್ದಾದುಂಡು. ಮಾತೆರ್ಲ ರಾವಣ ಪಂಡ ಪಂಚವಿಕಾರದ ಬಂಧನಡುಳ್ಳೇರು. ಆಯನದವರ ಎಂಕ್ಲಿನ ಇಂದೆರ್ದು ಬುಡ್ಪಲೆ ಬಂದು ದುಃಖಿಯಾದ ಲೆಪ್ಪೇರು. ಇದು ಒರಿಯನ ಪಾತೆರತ್ತು ಇಡೀ ಪ್ರಪಂಚನೇ ರಾವಣನ ಬಂಧನಡುಂಡು. ರಾವಣ ರಾಜ್ಯಾತೆ ರಾಮರಾಜ್ಯ ಬೋಡು ಬಂದು ಪನ್ಪೇರು. ಗಾಂಧೀಜಿಲ ಸಹ ಪಣ್ತೇರು. ಸನ್ಯಾಸಿಲು ಏಪ್ಪಲ ರಾಮರಾಜ್ಯ ಬೋಡು ಬಂದು ಪನ್ಪುಚೇರು. ಇದೇನು ಭಾರತವಾಸಿಲೆ ಪನ್ಪೇರು. ಈ ಸಮಯಡು ಆದಿ ಸನಾತನ ದೇವಿ ದೇವತಾ ಧರ್ಮವಿಚ್ಚೆ ಬೊಕ ಮಾತ ಶಾಖೆಲುಂಡು ಸತ್ಯಯುಗ ಇತ್ತುಂಡು. ಒಂಜೆ ಆದಿ ಸನಾತನ ದೇವಿ ದೇವತಾ ಧರ್ಮ ಇತ್ತುಂಡು. ಇತ್ತೆ ಆ ಪುದರೆ ಬದಲಾದುಂಡು. ತಮ್ಮ ಧರ್ಮನು ಮರೆತದು ಬೇತೆ ಬೇತೆ ಧರ್ಮಡು ಪೋದು ಸೇರ್ದೇರು. ಮುಸಲ್ಮಾನರು ಬತ್ತದು ಎತ್ತೊಂಚಿ ಜನ ಹಿಂದುಲೇನು ತಮ್ಮ ಧರ್ಮಡು ಸೇರ್ಸವಂಡೇರು. ಕ್ರಿಶ್ಚಿಯನ್ ಧರ್ಮಡ್ಲ ಸಹ ಮಸ್ತ್ ಜನ ಸೇರ್ಸಿದರು. ಐನದವರ ಭಾರತವಾಸಿನ ಜನಸಂಖ್ಯೆ ಕಡಿಮೆಯಾದ ಬಿಟ್ಟು ಇಚ್ಚಂದಿತ್ತಂಡ ಭಾರತವಾಸಿನ ಜನಸಂಖ್ಯೆ ಮಾತೆರ್ದಲ ಹೆಚ್ಚಾದಪ್ಪುನು. ಮಸ್ತ್ ಜಂತ ಧರ್ಮಡು ಪೋದು ಸೇರ್ದೇರು. ಬಾಬಾ ತೆರಿಪವರು ನಿಖಿಲ ಆದಿ ಸನಾತನ ದೇವಿ ದೇವತಾ ಧರ್ಮ ಮಾತೆರ್ದಲ ಶ್ರೇಷ್ಠವಾದಂಡು. ಸತೋ ಪ್ರಧಾನಾದಿತ್ತಲು ಅಕುಲೆ ಬದಲಾದಿತ್ತೆ ತಮೋ ಪ್ರಧಾನಾದುಳ್ಳಿರು. ಈತೆ ನಿಕುಲು ಜೋಕುಲಿಗೆ ತೆರಿದನು ಜ್ಞಾನಸಾಗರ ಪತಿತ ಪಾವನೆ ಬಂದ ಏರನ್ ಲೆಪ್ಪಿರೋ ಆರೆ ಎದುರುಡು ಓದೊಂದುಳ್ಳಿರು. ಆರೆ ಜ್ಞಾನಸಾಗರ ಪ್ರೇಮ ಸಾಗರ ಆದುಳ್ಳಿರು. ಕ್ರೈಸ್ತಗೆ ಈ ರೀತಿ ಮಹಿಮೆ ಮಲ್ಪುಚರು. ಕೃಷ್ಣಗಳ ಸಹ ಜ್ಞಾನಸಾಗರ ಪತಿತ ಪಾವನೆ ಬಂದ ಪನ್ಪುಚರು. ಸಾಗರ ಒಂಜೆ ಎಪ್ಪುನು ನಾಲ್ಕಡೆ ಸಾಗರನ ಸಾಗರ ಒಂದು ರಟ್ಟು ಸಾಗರಡು ಒಪ್ಪುಚಿ ಇಂದು ಮನುಷ್ಯ ಸೃಷ್ಟಿದ ನಾಟಕ ಆದುಂಡು. ಇದೆಟ್ಟು ಮಾತೆನಲ್ಲ ಬೇತೆ ಬೇತೆ ಪಾತ್ರ ಆದುಂಡು. ಬಾಬಾ ತಿರುಪೇರಿಯನ್ನ ಕರ್ತವ್ಯ ಮಾತೆದಲ ಭಿನ್ನ ಆದುಂಡು. ಯಾನ್ ಜ್ಞಾನಸಾಗರ ಆದುಲ್ಲೆ ಏನನೇ ನಿಕುಲು ಹೇ ಪತಿತ ಪಾವನ ಪಂದು ಲೆಪ್ಪರು. ಬೊಕ ಮುಕ್ತಿದಾತ ಪಂದು ಪನ್ಪರು. ಒಯ್ದು ಮುಕ್ತಿ ಪಡೆಪೆ ಅತ್ತಂಡ ಒಯ್ದು ಮುಕ್ತಿನ ಮಲ್ಪೆ. ಇದೆಲ್ಲ ಏರ್ಲ ತೆರಿಯೊಂದಿಜೇರು. ನಿಕುಲು ತೆರಿಯೊಂದರು ಸತ್ಯ ತ್ರೇತೆ ಕೊಟ್ಟು ನಿಕುಲು ಮಸ್ತು ಸುಖಿಯಾದಿದ್ದರು. ಐಕೆ ಸ್ವರ್ಗ ಬಂದು ಪನೋಡ ಹಾಕೊಂಡು ಇತ್ತೆಂತೂ ನರಕವಾದುಂಡು. ಆಯ್ನದವರ ದುಃಖ ಕೊಡ್ತು ಬುಡ್ಪಲೆ ಸುಖ ಧಾಮಗುಲೆ ತಂದು ಪೋಲೆ ಬಂದು ಪನ್ಪೇರು. ಇಂಚಿನಕ್ಲು ಸ್ವರ್ಗವಾಸಿ ಆಯರು ಪನ್ಪನ ಪಾತ್ರನು ಸನ್ಯಾಸಿಲು ಎಪ್ಪಲ ಪನ್ಪುಚೇರು. ನಿರ್ವಾಣಗು ಪೊಯಿರು ಬಂದಾಕಲು ಪನ್ಪೇರು. ವಿದೇಶಡ್ಲ ಸಹ ಲೆಫ್ಟ್ ಫಾರ್ ಹೆವೆನ್ಲಿ ಅಬೋರ್ಡ್ ಬಂದು ಪನ್ಪೇರು. ಅಕ್ಲು ಗಾಡ್ ಫಾದರ್ ನಾಬ ಕೈತಲ್ ಪೊಯಿರು ಬಂದು ತೆರಿವಿರು. ಹೆವೆನ್ಲಿ ಗಾಡ್ ಫಾದರ್ ಇತ್ತೆ ತೆರಿಪವಿರು. ಜೋಕುಲೆ ಖಂಡಿತವಾದಲ ಸ್ವರ್ಗ ಎತ್ತಲು ಇತ್ತ ಇಚ್ಛೆ ನರಕೊರ್ದು ಬೊಕ್ಕ ಸ್ವರ್ಗ ಬರ್ಪುಂಡು. ಪರಮಾತ್ಮೆ ಬತ್ತದ ಸ್ವರ್ಗವನ್ನು ಸ್ಥಾಪನೆ ಮಾಡ್ಪಡಾಪುಂಡು. ಸೂಕ್ಷ್ಮತನ ಮೂಲವತನಡು ಸ್ವರ್ಗ ಪೂಜೆ ಅವಶ್ಯವಾದ ಬಾಬಾ ಬರೋಡಾಪುಂಡು. ಬಾಬಾ ತೆರಿಪೇರಿಯಾನ ಬತ್ತದ ಪ್ರಕೃತಿದ ಆಧಾರವನ್ನು ಎತ್ತನು. ಎನ್ನ ಜನ್ಮ ಮನುಷ್ಯನ ತರಹ ಪುಚಿ ಯಾನು ಗರ್ಭೋಡು ಬರ್ಪುಚಿ. ನಿಕಲು ಮಾತೆಲ್ಲ ಗರ್ಭೋಡು ಬರ್ಪರು. ಸ್ವರ್ಗೋಡು ಗರ್ಭ ಮಹಲ್ಪುಂಡು. ದೇಪಣ್ಣ ಶಿಕ್ಷಣ ಅನುಭವಿಸರೆ ಅಲ್ಪ ಓವಿ ವಿಕರ್ಮ ಅದು ಪೂಜೆ ಆಯ್ನದವರ ಐಕ್ಯ ಗರ್ಭ ಮಹಲ್ ಬಂದು ಬನ್ನೋಡು. ಮುಲ್ಪ ವಿಕರ್ಮ ಮಲ್ಪೇರು ಐತ ಶಿಕ್ಷಣ ಅನುಭವಿಸೋಡಾಪುಂಡು. ಆಯ್ನದವರ ಗರ್ಭ ಜೈಲು ಬಂದು ಬನ್ನೋಡಾಪುಂಡು. ಮುಲ್ಪ ರಾವಣ ರಾಜ್ಯಡು ಮನುಷ್ಯರು ಪಾಪ ಮಂತೊಂದುಪ್ಪೇರು. ಇದು ಪಾಪಾತ್ಮನ ಪ್ರಪಂಚ ಆದುಂಡು. ಆ ಪುಣ್ಯಾತ್ಮನ ಪ್ರಪಂಚ ಸ್ವರ್ಗವಾದುಂಡು. ಆಯ್ನದವರ ಆಳದ ಇರತ ಮಿತ್ತು ಕೃಷ್ಣೆ ತೇಳಿದು ಬತ್ತೆ ಬಂದು ಪನ್ಪೇರು. ಇನ್ನು ಕೃಷ್ಣನ ಮಹಿಮೆಯನ್ನು ತೋಚಿಪವೇರು. ಸತ್ಯಗೊಟ್ಟು ಗರ್ಭಡು ದುಃಖ ಪೂಜಿ ಬಾಬಾ ಕರ್ಮ ಕರ್ಮ ವಿಕರ್ಮದ ಗತಿಯಿಂದ ಇರ್ಪವೇರು. ನೇನ ಐದು ಬಕ್ಕ ಗೀತ ಶಾಸ್ತ್ರವಾದ ಬರೆತೇರು. ಅಂಡ ಐತು ಶಿವ ಭಗವನ್ ವಾಚದ ಬದಲು ಕೃಷ್ಣನ ಪುದರ್ನ ಬಾರ್ತೇರು. ಈತನಿಗಳು ತೆರಿಯುವನ್ವಾರು ಬೇಹದ ಬಾವಡ್ದ ಎಂಗ್ಲು ಸುಖದ ಆಸ್ತಿಂದ ತನುವ. ಈತ ಭಾರತ ರಾವಣರದು ಶಾಪಗ್ರಸ್ತ ಆದುಂಡು. ಆಯ್ನದವರ ದುರ್ಗತಿಯಾದ ಬರ್ತನು. ಈ ಮಲ್ಲ ಶಾಪಲ ಸಹ ಡ್ರಾಮಡು ನಿಗದಿಯಾದುಂಡು. ಬಾಬಾ ಬದದು ವರ ಕೊರುಪೇರು. ಆಯುಷ್ವಾನ್ ಭವ ಪುತ್ರವಾನ್ ಸಂಪತ್ವಾನ್ ಭವ ಮಾತ ಸುಖತ ಆಸ್ತಿ ಕೊರ್ಪೇರು. ಬತ್ತದ ನಿಕ್ಲಿಗೆ ಓದವರು ವಾ ವಿದ್ಯೆರ್ದ ನಿಕಲು ದೇವತೆ ಅಪರು. ಇದು ಹೊಸ ರಚನೆ ಆಪುಂಡು. ಬ್ರಹ್ಮನ ಮೂಲಕ ನಿಕ್ಲಿನ ತನ್ನ ಸ್ವಂತ ಮಲ್ತೊಂದಿರು. ಪ್ರಜಾಪಿತ ಬ್ರಹ್ಮ ಬಂದು ಗಾಯನ ಉಂಡು. ನಿಕುಲು ಅರ್ನ ಜೋಕುಲು ಬ್ರಹ್ಮಕುಮಾರ ಕುಮಾರಿಯರಾದುಲ್ಲರು. ತಾತರದು ಬಾಬನ ಮೂಲಕ ಆಸ್ತಿನ ದೇತೊನವರು. ಸುರುಕು ದೇತೊಂದರು ಇತ್ತೆ ಕೂಡ ಬಾಬಾ ವೈದ್ಯರು. ಬಾಬನ ಜೋಕುಲಂತೂ ಕೂಡ ಬಾಬನ ಕೈ ಬರಿ ಕೈತಲಿಗೆ ಪೋಡು. ಅಂಡ ಗಾಯನ ಉಂಡು ಪ್ರಜಾಪಿತ ಬ್ರಹ್ಮನ ಮೂಲಕ ಮನುಷ್ಯ ಸೃಷ್ಟಿದರ ಸ್ಥಾಪನೆ ಪಂದು ಅವು ಮುಲ್ಪನೆ ಆಪುಣತ್ತೆ. ಆತ್ಮನ ಸಂಬಂಧದ ಎಂಕುಲು ಸಹೋದರ ಸಹೋದರ ಆದುಲ್ಲ ಪಂದು ಪನ್ಪೇರು. ಪ್ರಜಾಪಿತನ ಬ್ರಹ್ಮನ ಸಂತಾನ ನಿಕಲು ಸಹೋದರ ಸಹೋದರಿಯಾದುಲ್ಲರು. ಈ ಸಮಯದ ನಿಕಲು ಮಾತೆಲ್ಲ ಸಹೋದರ ಸಹೋದರ ಆದುಲ್ಲರು. ನಿಕಲು ಬಾಬರದ ಆಸ್ತಿಯನ್ನು ತೆತ್ತೊಂದುಲ್ಲರು. ಇತ್ತೆಲ್ಲ ಬಾಬರದು ತೆತ್ತೊಂದುಲ್ಲರು. ಶಿವಬಾಬಾ ತೆರಿಪೇರು ಎನ್ನ ನೆನಪು ಮಲ್ಪಲೆ. ನಿಕಲು ಆತ್ಮ ಶಿವಬಾಬನು ನೆನಪು ಮಲ್ಪಡಾಪುಂಡು. ನೆನಪು ಮಲ್ಪುನಿರ್ದವರನೆ ನಿಕಲು ಪಾವನ ಆಪರು. ಬೊಕ್ಕ ಹೂವೆ ಉಪಾಯಿಸಿ ಪಾವನ ಒಂದೇ ನಿಕಲು ಮುಕ್ತಿಧಾಮಡು ಪಾರೆ ಸಾಧ್ಯ ಇಚ್ಚಿ. ಜೀವನ್ ಮುಕ್ತಿಧಾಮಡು ಸುರುಸುರುಕು ಆದಿ ಸನಾತನ ದೇವಿ ದೇವತಾ ಧರ್ಮ ಇತ್ತನು. ಐದು ಬೊಕ್ಕ ನಂಬರ್ ವಾರು ಬೇತೆ ಬೇತೆ ಧರ್ಮಲು ಬರ್ತದೆ. ಬಾಬಾ ಅಂತಿಮಡು ಬರ್ತದ ಮಾತನಳ ದುಃಖದ್ದು ಮುಕ್ತಾದ ಮಲ್ಪೇರು. ಅರೆಗೆ ಮುಕ್ತಿದಾತ ಬಂದು ಪನಡಾಪುಂಡು. ಬಾಬಾ ತೆರಿಪೇರು ನಿಕಲು ಕೇವಲ ಏನ ನೆನಪು ಮಲ್ಪಲೆ. ಅಪಗಣಿಕಲ ಪಾಪಲು ಭಸ್ಮಾಪುಂಡು. ಓ ಬಾಬನೆ ಬಲೆ ಎಂಗ್ಲಿನ ಪತಿ ತೀರದು ಪಾವನ ಮಲ್ಪಲೆ ಬಂದು ಲೆಪ್ಪರು. ಶಿಕ್ಷಕರಂತೂ ಓದವಿರು ಇಂದೆಟ್ಟು ಚರಿತ್ರೆ ಮಲ್ಪೆರೆ. ಇಂದು ಸಹ ವಿದ್ಯೆ ಅದೊಂದು ಜ್ಞಾನಸಾಗರ ಬಾಬನೆ ಬರ್ತದ ಜ್ಞಾನವನ್ನು ಕೊಡ್ತಾರೆ. ಎಟ್ಟು ವಿಷಯ ಮಧುರಾತಿ ಮಧುರ ಕಳೆದು ಹೋದು ತಿರುಗದ ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಕೊಂಚ ಕರ್ಮ ಕರ್ಮ ವಿಕರ್ಮದ ಗತಿಯನ್ನು ತೆರೆಯೊಂದು ಇತೆ ಒವ್ವೆ ವಿಕರ್ಮ ಮಲ್ಪೆರಬಲ್ಲಿ. ಕರ್ಮಕ್ಷೇತ್ರುಡು ಕರ್ಮ ಮಲ್ತೊಂದು ವಿಕಾರದ ದಾನ ಮಲ್ಪುನನೆ ವಿಕರ್ಮದ್ದು ಮುಕ್ತಾಪನಾದುಂಡು. ರಡ್ಡು ಈ ರೀತಿ ಪಾವನ ಅವಡಾಪುಂಡು. ಎಂಗ್ಲ ಬಲಿಹಾರಿಯನ್ನು ಬಾಬಾ ಸ್ವೀಕಾರ ಮಲ್ಪಲೆ ಕಪ್ಪಾಡು. ಪಾವನಾದ ಭಾವನ ಪ್ರಪಂಚದ ಪೋಡಾಪುಂಡು. ತನು ಮನ ಧನನು ಈ ಯಜ್ಞದ್ದು ಸಹ ಮಲ್ತದ್ದು ಸಫಲ ಮಲ್ತೊಂಡಾಪುಂಡು. ವರದಾನ ಜ್ಞಾನದ ಪ್ರಕಾಶತೆ ಶಕ್ತಿದ ಮೂಲಕ ವಿಘ್ನ ವಿನಾಶ ಕಾಪುನಂಚಿನ ಮಾಸ್ಟರ್ ಜ್ಞಾನಪೂರ್ಣ ಭಾವ. ಭಕ್ತಿ ಮಾರ್ಗಡು ಗಣೇಶನ ವಿಘ್ನ ವಿನಾಶಕ್ಕೆ ಬಂದು ಪೂಜೆ ಮಾಡ್ತಾರೆ. ಜೊತೆ ಜೊತೆಗೆ ಜ್ಞಾನಪೂರ್ಣ ಪಂಡ ವಿದ್ಯಾಪತಿ ಬಂದಲ ಸಹ ಮಾನ್ಯತೆ ಕೊಡ್ತಾರೆ. ಆಂಜಿರ್ದವರ ಆ ಜೋಕುಲು ಮಾಸ್ಟರ್ ಜ್ಞಾನಪೂರ್ಣ ಆದುಪ್ಪೇರು. ಆಕುಲು ಏಪೊಗಲ ವಿಘ್ನದು ಸೋಲುನು ಅನುಭವಿಸಲು ಸಾಧ್ಯ ಇಚ್ಚಿ. ದೇಪಂಡ ಜ್ಞಾನಗು ಪ್ರಕಾಶತೆ ಶಕ್ತಿ ಬಂದು ಪನಡಾಪುಂಡು. ಐದು ಗುರಿ ಮುಟ್ಟಲ ಮುಟ್ಟು ನಾವು ಸಹಜವಾದ ಬಿಡ್ತು. ಈ ರೀತಿ ಏರು ವಿಘ್ನ ವಿನಾಶಕ ಉಲ್ಲೇರು ಬಾಬನ ಜೊತೆ ಕಂಬೈಂಡ್ ಆದ ಇತ್ತೊಂದು ಜ್ಞಾನದ ಸ್ಮರಣೆ ಮಲ್ತೊಂದು ಉಪ್ಪಿರು. ಅಕುಲು ಏಪೊಗಲ ವಿಘ್ನೋರ್ದು ಸೋಲಾಯರೆ ಸಾಧ್ಯ ಇಚ್ಚಿ. ಸ್ಲೋಗನ್ ಉಲೈಗ್ ಪಿದೈಗ್ ಎಂಚಿನ ಮಾತ ಅವಗುಣಗಳೊಂಡು ಐನು ಸಂಪೂರ್ಣವಾದ will ಮಲ್ಪುಲೆ. Will ಮಂತು ಬುಡ್ಪರ್ ಪಂದಿತ್ತಂಡ will power ಬತ್ತ ಬುಡ್ಪುಂಡು ಪಂಡ ಆತ್ಮವಿಶ್ವಾಸ. ಅವ್ಯಕ್ತ ಸೂಚನೆ ಸದಾ ಅಚಲ ಅಡೋಲ ಏಕರಸ ಸ್ಥಿತಿತ ಅನುಭವ ಮಲ್ಪುಲೆ. ಇತ್ತೆ ಅನುಭವಿಯಾದ ಬೇತೆಕ್ಲೆಗಳ ಅಚಲ ಅಡೋಲ ಅದು ಮಲ್ಪುನ ಅನುಭವ ಮಲ್ಪವನ ಸಮಯ. ಇತ್ತೆ ಗೊಬ್ಬು ಗೊಬ್ಬುನ ಸಮಯ ಸಮಾಪ್ತಿಯಾದುಂಡು. ಈತೆ ಸದಾ ಸಮರ್ಥ ಆದ ನಿರ್ಬಲ ಆತ್ಮನು ಸಮರ್ಥ ಆದ ಮಲ್ತೊಂದು ಪೋಲೆ. ನಿಕ್ಲೆಡನೆ ನಿರ್ಬಲತೆದ ಸಂಸ್ಕಾರಗಳಿತ್ತಂಡ ಬೇತಕ್ಲೆ ನಿರ್ಬಲ ಆದ ಮಲ್ಪಾಡು. ಜ್ಞಾನದ ಪ್ರತಿಯೊಂದು ಪಾತ್ರದ ಅನುಭವಿಯಾದ ಆಯರೆಗಾದ ಏಕಾಂತ ಪ್ರಿಯಾಲೆ ಏಕಾಂತದ ಅಭ್ಯಾಸನು ಜಾಸ್ತಿ ಮಲ್ತೊಂಡೆ. ಚ ಓಂ ಶಾಂತಿ.